ಮಾತೆರೆಗ್ಲ ನಮಸ್ಕಾರ. ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೇನ್ ಮಾತೆರೆಲ್ಲ ಉಡದಿಂಜಿದೆ ಎದುಕೊನ್ವೆ. ಯಾನು ಜ್ಯೋತಿ ಎಡಪದವು ಬಂದುಲೆ ನಮ್ಮ ತುಳುನಾಡಿಡು ಪುಟ್ಟದ ಪಂದಾಂಡ ಅವು ನಮ್ಮ ಪೂರ್ವ ಜನ್ಮದ ಪುಣ್ಯ. ದಾಯಪಂಡ ತುಳುನಾಡಿದ ಸಂಸ್ಕೃತಿ ಆಚಾರ ವಿಚಾರಲು ಭಾರಿ ಶ್ರೀಮಂತವಾಯಿನವು. ದೇಶ ವಿದೇಶಲೇಡು ಪುಗರ್ತೆ ಪಡೆಯಿನವು. ಇಂಚಿತ್ತಿನ ತುಳು ಭಾಷೆ ಸಂಸ್ಕೃತಿನು ಒರಿಪವನ ಕೆಲಸ ನಮ್ಮ ಬಂದುಲೆ ಕರಿನ ಎಗ್ಗೆಡೆ ನಮ್ಮ ತುಳು ಲಿಪಿತ ಅಕ್ಷರಮಾಲೆದ ವ್ಯಂಜನಾಕ್ಷರಲೇಡು ಸುರುತ ಸಾಲನ್ನು ಕಲ್ತದ. ಇನಿ ನಮ್ಮ ರಡ್ಡನೇ ಸಾಲು ಪಂಡ ಛ ಛ ಜ ಜ ಞ ಒಂದೇನು ಎಂಚ ಬರೆಪುನು ಪಂದು ತೆರಿಯನುಗ ಬಂದುಲೆ ಸುರುತ ಅಕ್ಷರ ಛ ಒಂದೇನು ಬರೆನಗವಂತೆ ಜಾಗ್ರತೆ ಮನ್ಪ್ಲೆ ದಾಯ ಪಂಡ ಒಂದು ತುಯರ ಮಲ್ಲ ಖಾತಲಕನೆ ತೋಜುಡು ಛ ಛ ಮೂಜಿನೆತ ಅಕ್ಷರ ಜ ಬೊಕ್ಕದ ಅಕ್ಷರ ಝ ಐದನೇತ ಅಕ್ಷರ ಞ ಛ ಛ ಜ ಝ ಞ ಒಂದು ಇನಿತ ಈ ಎಗ್ಗೆದ ಅಕ್ಷರಲು ಬಂದುಲ ಯಾನು ಪ್ರತಿ ಒಂಜಿ ಎಗ್ಗೆಡೆ ಪನೊಂದಿತ್ತಿಲ್ಲ ಕನೆ. ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ದಯದೀದು ನಮ್ಮ ದುನಿಪು ಯೂಟ್ಯೂಬ್ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಬರಿಟಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪರೆ ಮದಪೊಚ್ಚಿ ದಯಪಂಡ ನಮ್ಮಗೇನ ಒಂದು ಸಂಪೂರ್ಣ ಉಚಿತ. ಪ್ರಿಯ ಜನಮಾನಿಲೆ ನಮ್ಮ ಭಾಷೆ ಸಂಸ್ಕೃತಿದ ಬುಲೆಚಿಲಿಗಾದ ನಮ್ಮಲ ಒಂಜಿ ಎಲ್ಲ ಪ್ರಯತ್ನ ಇಪ್ಪಡು ಬಂದು ಇನಿತ ಈ ಎಗ್ಗೆಯನ್ನು ಮುಗಿಪ್ವೆ ಸೊಲ್ಮೇಲು ಬಂದುಲೆ.